ಹಲೋ ಗೈಸ್, ಪೂರೆಗೆ ನಮಸ್ಕಾರ. ಅಂಚನೆ ಇನ್ನಿತ ಸ್ಟೋರಿ ದೈತವಂಡ ಬೀಜದ ಬರಂದು ಗೋಂಕಿಜ್ಜ ಐನವರ ಜ್ಯೂಸ್ ಮಂತ್ ಟ್ರೈ ಮಂತ್ ತೂಕೊಂಡು ಸೀದ ಗುಡ್ಡೆಗೆ ಹೋದು ಮೂಜಿ ಬೀಜದ ಬರಂದು ಗೊಂತೆ ಅಡ್ಡಿಪೊಳಿ ಸೂಪರ್ ಐನ ಬೊಡ್ಡೆ ಬೊಡ್ಡೆ ಇತ್ತಂಡು ಮಂಜಾಲ್ ಕಲರ್ದ ಬೀಜದ ಬರಂದು ಐನ ಸೋಕಡೆ ದೆಕ್ಕದ ಪ್ಲೇಟ್ಗೆ ದಿಡಿಯ ಪ್ಲೇಟ್ಗೆ ದಿನ ಕೊಂಚ ಕುಪ್ಪಿದ ಗ್ಲಾಸ್ ತಗೊಂಡೆ ಅಡ್ಡಿಪೊಳಿನ ಕುಪ್ಪಿದ ಗ್ಲಾಸ್ ತೆತ್ತೊಂದು ಐಕ್ ಸೋಕಡೆ ಈ ಬೀಜದ ಬರಂದು ಇಜ್ಜ ಮೂಜಿ ಬೀಜದ ಬರಂದು ಐನ ಸೋಕಡೆ ಪುಂಟೆ ಪುಂಟು ಹಿಡಿದುಕ ಸೋಕಡೆ ಸೂಪರ್ ಅದು ಪುಂಟೆ. ಅಪ್ಪ ವೈಟ್ ಕಲರ್ ಫ್ರೆಶ್ ಐನ ಜ್ಯೂಸ್ ತಿಕ್ಕೊಂಡು ವಾ ರೀತಿ ಉಪ್ಪು ಅಂಡದು ಎಂಕ್ಲ ಗೊತ್ತುಜಿ. ಅಂಚನೆ ಸೋಕಡೆ ಟ್ರೈ ಮಂತ್ ತೂಕ ಮಂಡದು ಆ ಅಡ್ಡಿ ಬೊಲ್ಟೆ ಪುಂಟೆ ಸೂಪರ್ ಐನ ಮೂಜಿ ಬೀಜದ ಬರಂದು ಇತ್ತಂಡೆ ಸೂಪರ್ ಆದ ಪುಂಟೆ. ಐಡುಗ ದಾಯ್ತ ಬಂತ ಸ್ಪೂನ್ ದೆತ್ತೊಂಡೆ ಸ್ಪೂನ್ ದೆತ್ತೊಂದು ಸೋಕಡೆ ಸೂಪರ್ ಅದು ಮಿಕ್ಸ್ ಮಂತೆ ಮಿಕ್ಸ್ ಮಂತ್ ವರ ತುಯ್ಯ ವಾ ರೀತಿ ಉಂಡು ಅಂಡದು. ಐಡುಗ ನಮ್ಮ ಕಿಚನ್ಗೆ ಹೋದು ಸಕ್ಕರೆ ಕೊಂತ ಸುಗರ್ ಇಜ್ಜೆ ಸುಗರ್ನ ಪಾಡ್ಯ ಐಡುಗ ಸ್ಪೂನ್ ದೆತ್ತೊಂದು ಸೋಕಡೆ ಅಡ್ಡಿ ಪೊಲ್ಟೆ ಸೂಪರ್ ಅದು ಮಿಕ್ಸ್ ಮಂತ್ ನೋಡುಕ ದಾಯ್ತ ಬಂತ ಟೇಸ್ಟ್ ಮನ್ಪುಗಂಡದು ಪೋಯ ಅಡ್ಡಿ ಪೊಲ್ಟೆ ಇತ್ತಿನ ಪಂಟ ಇಜ್ಜಂಡೆ ಸೂಪರ್ ಅದು ಇಜ್ಜಂಡೆ ಎಂಕ್ ಇಷ್ಟ ಆಯ್ಜಿ. ಅಂಚನೆ ನಿಕ್ಲೆಗ್ ಇಷ್ಟ ಅದು ಪಂಡ ಕಾಮೆಂಟ್ ಮನ್ಪ್ಲೆ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಗಿಟ್ಟೆತ್ತನ ಗಂಟೆನು ಟೈಮ್ ಟೈಮ್ ಮನ್ಪ್ಲೆ.